ಕಡಲ ಆಯರೆ ದಾಂಟದು ಈಯರೆ ಪೆಜ್ಜೆದೀನ ತುಳುವೆರೆಗು ಪೆರ್ಮೆ ಗರಿಮೆದ ಇಸೆಯ ತುಳುಕೂಟ ಕುವೆಟದ 25ನೇ ಪುಟ್ಟು ಪರ್ಬದ ಲೇಸು ನಿಶ್ಚಯ ರಂಗಿತವಾಯಿನ ಚಾವಡಿಡು ಸಿರಿ ಸಂಸ್ಕೃತಿದ ಜಲ್ಸದ ಉಚ್ಚಯ ಕೊಲ್ಸುದ ತೊಡರ ಬೊಲ್ಮನ ತಮೆರಿ ಮಣ್ಣ ಒಸರು ಗಮಸು ಕಮ್ಮೆನ ಬಿನ್ನೆರಿಷ್ಟೆರೆಗು ಭಿನ್ನಾದಿಕೇಡು ಕಲಾಪುಸದ ತಮ್ಮನ ತುಳು ಪರ್ಬದ ಗೌಜಿಗಡ್ತದ ತುಳುವೆರೆ ಆಯನ ಕೊಲ್ಲಿ ರಾಷ್ಟ್ರದ ಬಂಗಾರದ ಕೋಟೆ ಕುವೆಟಿಡ್ ತುಳುಕೂಟ ಕುವೆಟದ 25ನೇ ವರ್ಷದ ಯೋಗಿತದ ವಲಸಿರಿ ಸತ್ಯದ ಸಾದಿಡ್ ತುಳುವೆರೆ ಗೆಲ್ಮೆದ ಅಜ್ಜೋಲು ದೇಕಿದ ನಡಿಟು ಲೋಕೋರ್ಬುಡಿ ಮೆಚ್ಚಾಣಿಕೆ ಪಡೆಯಿನ ಎಡ್ಡೆಪುದ ಕಜ್ಜೋಲು ಒಂಜಪ್ಪೆ ಜೋಕುಲಂಚ ಬದುಕುನ ಪರಿತಿರಿನು ಒರಿತೊಂದು ಬೈದಿ ಪತ್ತಪ್ಪೆ ಜೋಕುಲು ಕಾಯಗು ಸಂಪು ಕೊರ್ಪಿ ತುಳು ಭಾಷೆದ ಬುಲೆಚಿಲುಗು ಇರ್ಲು ಪಗಿಲು ಬೆಂತಿನ ಕತೆಕುಲು ಐಸಿರೋದ ತುಳುವ ಸಂಸ್ಕೃತಿದ ಲೆಪ್ಪು ಬೆಪ್ಪುನು ಮಾನಯಿನ ಏಳೆಗಳಿಗೆಲು ನೆಂಪು ಸಂಚಿಡು ಮುಡಿತಿ ಪೆರ್ಮೆದ ಸಾರಸಾರ ಇಸೆಯಲು ಉಡೆತಿ ಪಿಂಗಾರದ ಪುರ್ಪೊಡು ಅರಲಿ ಎಸೆಲ್ದಂಚ ಪೊರ್ಲ ಪೊಲಿಕೆದ ನೆಂಪುಲೆನು ಅರಲಾದು ಐತವಾಯ್ನ ಮೆತ್ತರ್ಮೆದ ಮಂಚಗು ಮುಡ್ಪಾವು ಪ್ರಯತ್ನೋ ಬಂಜಿದ ಬಡವು ಕಂತಾವರೆಗಾತ್ರ ಕುಟುಂಬದ ಉಜ್ಜಾಲು ಪೊರ್ಲುಡೆ ತುಂಕೆರೆಗಾತ್ರ ಊರು ಬುಡ್ದು ಕುವೆಟಗು ಪೆಜ್ಜೆದೀನ ತುಳುವೆರೆಗು ತಂಕ್ಲೆಡ್ದು ದೂರ ಬತ್ತಿನ ಬೇಜಾರು ಸಿರಿ ಸಂಸ್ಕೃತಿಡೆ ಬುಲೆತಿನ ಜೀವಗು ಸಬಿತಿಕ್ಕಂದಿ ಎತೆ ಉರಿ ಬೆಚ್ಚೊಡು ಬೆನ್ಪಿ ಬೆಂಗು ಉಂದೆಡ್ದು ಮೈ ಮನಸ್ಸು ಬೆಕ್ಕಸಡು ತಂಕ್ಲೆಗು ತನ್ನಕ್ಲೆಗು ದಾದಾಂಡಲ ಮಲ್ಪೊಡು ಪಣ್ಪಿ ಅಂಗಲಾಪು ಕೊದಿ ಉಡಲ್ಡು ಉರ್ಕರಂಡು ನಮ್ಮ ತುಳುವೇರು ಜತ್ತಿ ಕಂಡೊಡೆ ಬುಲೆದೆಪ್ಪಂದೆ ಪಿರಜಪ್ಪುನಕ್ಲು 10 ಪಣ್ಪಿ ಎಚ್ಚರದ ಪಾತರ ನೆಂಪುಗು ಬತ್ತಳು ತುಳುವ 10 ಪಾಲವೇರು ಒಟ್ಟಾಯರು ಈ ಸೇರಿಕೆಗು ಸಜ್ಜಲ್ಮೆದ ಸಗೆಮಿತ್ರೆರು ಕೈ ಜೋಡಿಪಾಯರು ಕುವೆಟದ ಉಡಲ್ನೆ ಬಾಕ್ಯಾರು ಕಂಡ ಮಲ್ತೊಂದು ಬಾಸೆಡ್ದು ಏಕತೆ ಪಣ್ಪಿ ಮಂತ್ರ ಸುಗಿತೊಂದು ಹೊಸ ಬುಲೆದೆಪ್ಪೆರೆಗು ಕಂಡ ಹದ ಮಲ್ತೊಂದು ತುಳು ಭಾಷೆ ತುಳುವ ಸಂಸ್ಕೃತಿದ ಬುಲೆಚಿಲಿಗು ಪಿಡಾಡಿಯರು ನಡೀರ್ಡು ಕಠಿಣ ಕನ ಮಡೀರ್ಡು ಮಂತಿ ಬೆನ್ಪಾಟಿಕೆ ಕಡೀರ್ಡು ನಿಜ ಆಂಡು 2000ನೇ ಇಸುವಿದ ಆಗಸ್ಟ್ 11ನೇ ಶುಕ್ರವಾರದಾನಿ ಬಂಗಾರದ ಕುರಲು ಕೊಡಿ ಉಡೆದು ಗಮಸು ಗಂಧಸಾಲೆ ಬುಲೆ ತುಳುವೆರೆ ಉಡಲ ಇಲ್ಲು ಪುಗ್ಗುಂಡು ತುಳುಕೂಟ ಕುವೆಟ್ ಉದಿಪನದ ಕೊಡಿಬಲ್ಪು ತೋಜುಂಡು ಅಕ್ಟೋಬರ್ 6ನೇ ತಾರೀಕು ಶುಕ್ರವಾರದಾನಿ ನಡತಿನ ಮಹಾಸಭೆಟ್ ನೆಕ್ಕಾತ್ರ ಸೊಂದಿನ ಪಿರಿಯರಾಯಿನ ಶ್ರೀ ಲ್ಯಾನ್ಸಿ ಪಿಂಟೋ ನಾಯಕ್ ಸಂಚಾಲಕರಾದ ಆಯ್ಕೆಯಾಯರು ಶ್ರೀ ಐಕ್ಕಳ ಸುಧಾಕರ್ ಶೆಟ್ರು ಆದಿದ ಗುರ್ಕಾರ್ಮೆದ ಮುಂಡಾಸು ಕಟ್ಟೊಂಡು ತೇರ್ದ ದಂಡಡು ಕುಲ್ದು ಕೂಟೋಗು ಸರ್ಕೆ ಸಾದಿ ತೋಜಾವುನ ಜಬದಾರಿಕೆ ವಹಿಸೊಂಡೀರು ಎಡ್ಮ ಒತ್ತು ಗುರ್ಕಾರ್ಲು ಜಕ್ಕ ಜವಣಾದಿಕೆದ ಕಾರ್ಯಕಾರಿ ಸಮಿತಿದ ದಿಬ್ಬಣ ಪಿದಾಡಂಡು ಅರಬಿಸ್ತಾನೋಡು ಆನಿ ಮಿಣಿಮಿಣಿ ಕಣ್ಣು ಬುಲಿತೊಂದು ಅಜ್ಜದ ಮಿತ್ತು ಅಜ್ಜದೀವೊಂದು ಬೈದಿ ಬಾಲೆಗು ಇನಿ 25 ವರ್ಷ ಮುತ್ತೈಸಿ ಸಿರಿಸಿಂಗಾರುಡು ಮಿಣ್ಕೊಂದುಲ್ವಲು ತುಳುಕೂಟ ಕುವೇಟ್ ಕೂಟ ಒಂಜಿ ಕಟ್ಟುನಿಟ್ಟದ ನಡೆಟು ದುಂಬರಿಪೊಡು ಮಾತೆರೆಗು ತಂಕ್ಲೇನ ಜಬದಾರಿಕೆ ತೆರೆದಿಪ್ಪೊಡು ಅಂಚನೆ ಕೂಟದ ಸದಸ್ಯರೇ ಎಡ್ಡೆಪ್ಪುಗಾತ್ರ ಶಾಶ್ವತವಾಯಿನ ಸಂವಿಧಾನ ತಯಾರಾಂಡು ತುಳು ಭಾಷೆಡ್ದು ಏಕತೆ ತುಳುವ ಸಂಸ್ಕೃತಿದ ತೆರಿಪು ಒರಿಪು ಬುಲೆಪ್ಪುಗಾತ್ರ ಬೆನ್ಪಿನಿ ಸಮಾಜದ ಕ್ಷೇಮಗಾತ್ರ ಎಡ್ಡೆಪ್ಪುದ ಕಜ್ಜೋಲು ಈ ಮೂಜಿ ದೇಯೋಲೇನು ನಿಘಂಟು ಮಲ್ತುಂಡು ಕೂಟ ಒಂಜಿ ಅಧಿಕೃತ ಸಂಸ್ಥೆ ಪಣ್ಪಿ ಮೆಚ್ಚಾಣಿಕೆ ತಿಕ್ಕೊಡು ಪಣ್ಪಿ ಗೇನೋಡುದೀದು ಭಾರತೀಯ ದೂತಾವಾಸೊಡು ತುಳುಕೂಟ ಕುವೇಟದ ಪುದರ್ ನೋಂದಾಣಿಕೆ ಆಂಡು ನೋಂದಣಿ ಆಯಿನ ವರ್ಷೊಡು ಒಂಜಿ ಎಡ್ಡೆಪ್ಪುದ ಕಜ್ಜೋಗಾತ್ರ ಪಣವು ಸಹಕಾಯ ಮಲ್ಪು ಯೋಗ ಭಾಗ್ಯ ತುಳುಕೂಟಗು ತಿಕ್ಕದುಂಡು ಗುಜರಾತ್ ಭೂಕಂಪದ ಸುಳಿಟು ತಿಕ್ಕದು ಕಂಗಲಾಯಿನ ಭಾರತೀಯರೆಗು ಪ್ರಧಾನಮಂತ್ರಿ ಪರಿಹಾರ ನಿಧಿಕ್ ಭಾರತೀಯ ರಾಯಭಾರಿ ಕಚೇರಿ ಮುಖೇನ 2,25,000 ರೂಪಾಯಿ ದೇಣಿಗೆ ಕೊರ್ದು ಪುಣ್ಯ ಕಟೊಂಡು ಆನಿದ ಕಾಲೋಡು ಕುವೇಟದ ಭಾರತೀಯ ರಾಯಭಾರಿ ಕಚೇರಿಡು ನೋಂದಾಣಿ ಆಯಿನ ಕೆಲವೇ ಕೆಲವು ಸಂಸ್ಥೆಲೆಡು ತುಳುಕೂಟ ಒಂಜಿ ಪಣ್ಪಿನ ಪೆರ್ಮೆದ ಸಂಗತಿ
ಇಂಚೆನೆ ಅತಿ ಕಡಿಮೆ ಪಂಡ ಒಂಜಿಕೇಡಿ ಶುಲ್ಕೊಡು ಸದಸ್ಯರೇನು ಕೂಟಗು ಎತ್ಕೊಮ್ಮಿನ ಸಂಘ ಪಂಪಿನವುಲ ಪುಗಾರ್ತೆದಿಂಜಿನ ತುಳು ಭಾಷೆಡ್ದು ಏಕತೆ ಒಂದು ತುಳುಕೂಟದ ಮದಿಪು ಕೂಡು ಕುಟುಂಬದ ಮಾತೆರೆನು ಒಟ್ಟು ಸೇರಿಕೆ ಗಾತ್ರ ಫ್ಯಾಮಿಲಿ ಪಿಕ್ನಿಕ್ ಪಂಪಿಪುದರ್ಡ್ ವರ್ಷಂಪ್ರತಿ ತುಳುನಾಡ ಗೊಬ್ಬುಲೆನು ಆಯೋಜನೆ ಮಲ್ತು ಸರ್ವರೆಗೂ ಮನೋಜೋಗ ಮಲ್ಪು ರಿವಾಜಿ ಶುರುವಾಂಡು ಸಾರ ಸಾರ ಮೈಲು ದೂರ ಬತ್ತದು ತುಳುನಾಡ ಕಟ್ಟುಕಟ್ಲೆ ರೀತಿ ರಿವಾಜಿ ಪರತಿರಿ ಪರಪೋಕೂರ್ದು ದೂರ ಇಪ್ಪುನ ತುಳುವ ಜೋಕುಲು ಬಾಲೆಲೆಗು ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ತಿರಿಯುಡು ಅಂಚನೆ ತುಳುವೆರೆ ಕಲೆಗೊಬ್ಬುಲೆ ಪೊಲಬು ಅವಡು ಪಂಪಿನಿನ ಗೇನೊಡುದಿದ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮಲೆ ಅಟ್ಟನೆ ಶುರುವಾಂಡು ಸಂಗೀತೋಡು ಮೈ ಮನಸ್ಸಿಗೆ ಇರುಮೆನೆ ತಿಕ್ಕೊಡು ಕಲಾಕಾರರಿಗೂ ಚಾವಡಿ ತಿಕ್ಕೊಡು ಪಂಪಿ ಇಚಾರೋನು ಮನಸ್ಸಿಡು ದೀದು ರಸಮಂಜರಿ ಪಂಪಿ ಸಂಗೀತ ದಾಯನೋದ ಪರತಿರಿಕು ಅನುವು ಮಲ್ತು ಕೊರುಂಡು ತುಳುಕೂಟದ ಪುಟ್ಟು ಪರ್ಬನು ತುಳು ಪರ್ಬ ಮುಖೇನ ಆಚರಣೆ ಮಲ್ಪುನಿ ತುಳುವೆರೆ ಗೌಜಿ ಗಮ್ಮತ್ತಿದ ಪರ್ಬ ಪಂಚಮಿ ತುಳು ಮಣ್ಣ ಕಮ್ಮೆನ ಮೈಮೇನು ತೆರಿಪಾವುನ ಕಲಾಪುರ್ಸಾದನು ರಂಗಚಾವಡಿಗೂ ತುತ್ತೈತ ಮಲ್ಪುನ ರಿವಾಜಿ ಶುರುವಾಂಡು ತುಳು ಪರ್ಬಡ್ದು ದುಂಬು ಎಲ್ಲಿಯ ತುಳು ಪರ್ಬ ಪಂಪಿ ಅಂತ ಪಂತೊಲೇನ ಆಯೋಜನೆ ಮಲ್ತದು ತುಳುವ ಅರಲು ಪುರ್ಪೊಲೆ ಗಮಸು ಕಮ್ಮೆನನು ಪಸರುನಿ ಅಂಚನೆ ಪ್ರಬುದ್ಧ ಕಲಾಕಾರರನ ಕಲಾಚಾತುರ್ಪನು ತೋಜಾವುನ ಕಟ್ಲೆಲೆಗು ನಾಂದಿ ಪಾಡುಂಡು ಆದಿಡು ತುಳುಕೂಟದ ಪ್ರತಿಭೆಲೆ ಕಲಾಚಾತುರ್ಪ ತೋಜಾದು ಮನಗೆಂದುಂಡ ಕಾಲಕರಿನಂಚನೆ ಕಾರ್ಯಕ್ರಮ ಬುಲೆಚಿಲಿಗು ತೂವೊಂದು ಏರು ಎಪ್ಪರಗು ಏರ್ದು ಇನಿ ಊರ ಅರವೂರ ಬೀರ ಬಿರ್ಸಾದಿಕೆದ ಬಲ್ಯಾಯರು ಪೆರಿಯರು ಬಿನ್ನೆರಾದು ಬತ್ತದು ತಂಕ್ಲೆನ ಅನುಭವ ಮಂಟ ಪೊಡ್ದು ಸಬಿನುಡಿ ಪಾತೆರದ ಮದಿಪು ಕೊರ್ದು ಗೇನದ ತುಡರು ಬೆಳಗಾಯರು ತುಳುನಾಡ ಕಡೆ ಮೊದಲು ಮುಟ ಐತವಾಯಿನ ಸಾರನ ಸಂಸ್ಕೃತಿದ ಪೆರ್ಮೆಗರಿಮೆದ ಕಲಾ ಪ್ರಕಾರಲೇನು ರಂಗಿತವಾಯಿನ ಚಾವಡಿಗೂ ತುತ್ತೈತ ಮಲ್ತಿನ ಮಲ್ಲಾದಿಕೆ ತುಳುಕೂಟಗು ನಮ್ಮವೇ ಪೆರ್ಮೆದ ಕಲಾವಿದರು ಮುಡಿತಿನ ತುಳುನಾಡ ಸಿರಿಮೆ ತುಳುಸಿರಿ ಭಾರತ ದರ್ಶನ ಏಷ್ಯಾ ದರ್ಶನ ತೆಂಬರೆ ಭಾರತ ವರ್ಷ ಪಂಪಿನಂಚಿನ ಮಸ್ತ್ ರೂಪಕೊಲು ಕಲಾಭಿಮಾನಿಲೆ ಉಡಲುಗೂಡುಡು ಶಾಶ್ವತವಾದು ಇಲ್ಲ ಕಟುದುಂಡು ಪಂಡು ಪಂಡ ತಪ್ಪಾವಂದು ತುಳುವೆರೆ ಮರ್ಯಾದಿದ ಮುದಲ್ಗಡಿ ಆಯ್ನಂಚಿನ ಸಿರಿ ಸಂಸ್ಕೃತಿದ ತುಪ್ಪೆನು ಕುವೆಟ್ಟಿಡು ಮುಡೆತಿನ ಪೆರ್ಮೆ ತುಳುಕೂಟಗು ಈ ನಿಟ್ಟಿಡು ಒಂಜಿ ಪೆಜ್ಜೆ ದುಂಬುದಿದು 2013 ವರ್ಷಡು ತುಳು ಸಮ್ಮೇಳನ ಅಟ್ಟಣೆ ಮಲ್ತದು ಊರೋಲ್ಮೆ ಲೋಕೊರ್ಬಡಿದ ಬಲ್ಯಾಯರನ್ನು ಲೆಪ್ಪು ಕೊರ್ದು ತುಳು ಭಾಷೆದ ಮಲ್ಲಾದಿಕ್ಕಿನು ಮೈಂಬೆದೆ ತುಳುವ ಸಂಸ್ಕೃತಿನು ತುಡರು ಬೆಳಗಾಯಿನ ಮಾಮಲ್ಲ ಕಜ್ಜೋನು ನೆಂಪು ಮಲ್ಪೊಡಾಯಿನ ರಸಮಂಜರಿ ಕಾರ್ಯಕ್ರಮಕ್ಕೂ ಭಿನ್ನ ಕಲಾವಿದರನ್ನು ಲೆತ್ತದು ಅಕ್ಲೇನ ಸಬಿತ ಸೊರನು ಕುವೆಟಿಡು ಪಟ್ಟುನ ಪರತಿರಿ ಶುರುವಾಂಡು ತುಳು ಭಾಷೆದ ಬುಲೆಚಿಲ್ಗು ರಂಗಭೂಮಿ ಬೊಕ್ಕ ಬೊಳ್ಳಿ ತೋಟೋಡ್ದು ಇರ್ಲು ಪಗಿಲು ಪುಣೆ ಒಂದು ಕೊಡಿ ಸಂಪುದ ತುಳು ಭಾಷೆದ ಕಮ್ಮೆನ ಲೋಕೋರ್ಬಡಿ ಪಟ್ಟುನ ನಾಟಕ ತೊಂದಳಿನು ಲೆತ್ತದು ಮುಲ್ತ ಕಲಾಭಿಮಾನಿಲೆ ನಾಟಕದ ಅಸರು ಕಂತಾವನ ಪ್ರಯತ್ನ ಗೆಲ್ಮೆದ ಕೋಡಿ ಎತ್ತುಂಡು
ಚಾಪರ್ಕ ಕಲಾವಿದರು ಕುಡ್ಲ ಲಕುಮಿ ತಂಡ ಕಾಪು ರಂಗತರಂಗ ಚೈತನ್ಯ ಕಲಾವಿದರು ಇಂಚ ಪುಗಾರ್ತೆದ ಕಲಾವಿದರು ದಂಡೆ ಕುವೇಟಿಗೆ ಪೆಜ್ಜೆದೀಂಡು ತಿಲಿಕೆದ ಬರ್ಸದೋರಿಂಡು ಕಲಾ ಚಾತುರ್ಪ ತೂದು ಅಭಿಮಾನಿಲು ಬೆಕ್ಕಸಿಯರು ತುಳು ಕೂಟಗು ಉಡಲೊರ್ಮೆ ಸೊಲ್ಮೆ ಸಂದಾಯಿತ ಮಲ್ತೇರು ತುಳು ಸಂಸ್ಕೃತಿನ ಬೆಳಗಾವನ ಜೊತೆಟ್ಟು ತುಳು ಭಾಷೆದ ಬುಲೆಚಿಲಿಗ್ಲ ತುಳುಕೂಟ ದುಂಬರಿತಂಡು ತುಳು ಪತ್ರಿಕೆಲೆಗು ತುಳು ಸಾಹಿತಿಲೆಗು ತುಳುವ ಬಲ್ಯಾಯರೆಗು ಪಣವುದ ಸಾಯ ಒಂದು ಆದಿಡ್ದು ನಡತೊಂದುಂಡು ಕೂಟದ ಜೋಕ್ಲೆಗು ತುಳು ಕಲ್ಪವರೆ ಗಾತ್ರ ತುಳು ಸಿರಿ ಪಣ್ಪಿ ಕಲ್ಪಾವು ಕೊಟ್ಯ ತುಳು ಲಿಪಿ ಕಲ್ಪವರೆ ಗಾತ್ರ ಕಲ್ಪಾದಿನಕ್ಲೆಗು ಲೆಪ್ಪು ಕೊರ್ದು ತಂತ್ರಗೇನದ ವರ್ಚುವಲ್ ಚಾವಡಿಡು ಕಲ್ಪಾರ್ತಿನಕ್ಲೆಗು ತುಳು ಲಿಪಿ ಕಜ್ಜ ಕೊಟ್ಯ ತುಳು ಭಾಷೆನು ಎಡಮನೆ ಪರಿಚೋದನೆಗೂ ಸೇರಿಕೆ ಗಾತ್ರ ನಡಪು ಬೆನ್ಪಾಟಿಕಿಡು ಕೈ ಜೋಡಿಪಾದು ತುಳು ಜನಪ್ರತಿನಿಧಿಲೆಗು ನೆಂಪೋಲೆ ಇನಂತಿ ಪತ್ರ ಅಂಚನೆ ಒತ್ತಾಯ ಮಲ್ಪು ಕಜ್ಜು ಕುವೆಟಿಡು ತುಳು ಸಿನಿಮಾ ಬುಡುಗಡೆ ಇಂಚ ವರ್ಷಂಪ್ರತಿ ಮಸ್ತ್ ಕಜ್ಜೊಲು ತಡೆದಾಂತೆ ನಡೆತು ಒಂದುಂಡು ಭಾಷೆದ ಬುಲೆಚಿಲು ಸಂಸ್ಕೃತಿದ ಲೆಪ್ಪು ಬೆಪ್ಪು ಒಂಜಿ ಮರ್ಗಿಲ್ದ ಬೊಲ್ಪಾಂಡ ನನೊಂಜಿ ಮರ್ಗಿಲ್ಡು ಬಂಗದ ಬುಲಿಪುಗು ಜನಮಂದಲಿ ಲೆಪ್ಪುಗು ಓಕೊನ್ನ ಬೇನೆ ಬೇಸರದ ಉಡಲುಗು ಸಂಪು ಕುರ್ಪಿ ಕಚ್ಚೋಲು ಸದಸ್ಯರ ಎಡ್ಡೆಪ್ಪುಗ ಪುಣೋನ ದೇಯನು ಪೊರ್ಲುಡೆ ನಡಪವರೆ ಗಾತ್ರ ಕೂಟದ 2ನೇ ವರ್ಷುಡೆ ಕ್ಷೇಮನಿಧಿನು ಉಂಡು ಮಲ್ತದು ಹೊಸ ಒತ್ತುಗುರಿಕಾರಿ ಕ್ಷೇಮಾಧಿಕಾರಿನ ಆಯ್ಕೆ ಮಲ್ತದು 10 ಪಾಲೆವರೆ ಆಡಳಿತ ಮಂಡಳಿ ದುಂಬರಿಂಡು ತುಳುಕೂಟದ ಬಡ ಸದಸ್ಯರ ಜೋಕ್ಲೆಡು 10ನೇ ಬೊಕ್ಕ 12ನೇ ಕ್ಲಾಸಡು ಹೆಚ್ಚಿಗೆ ಅಂಕ ಪಡೆಯಿನ 2 ಜೋಕ್ಲೆಗು ತಲಾ 10,000 ಬೊಕ್ಕ 12,000 ವಿದ್ಯಾರ್ಥಿ ವೇತನ ವರ್ಷಂಪ್ರತಿ ಕೊರ್ಪಿ ಎಡ್ಡೆ ಕಜ್ಜೋ ಶುರುವಾಂಡು ಕಾಲಗು ತಕ್ಕ ಬದಲಾದು ಸದ್ಯಗೂ ಬಡ ಜೋಕ್ಲೆಗು ವಿದ್ಯಾರ್ಥಿ ವೇತನ ತಲಾ ಕೇಡಿ ಇರ್ನೋದು ಹೆಚ್ಚಿಗೆ ಅಂಕ ಪಡೆಯಿನ ಜೋಕ್ಲೆಗು ತಲಾ ಕೇಡಿ ನೋದು ಕೂಟದ ಸದಸ್ಯರೇ ಹುಷಾರಿಜಿಡ ಅಕ್ಲೇನ ಆರೋಗ್ಯ ಬಾಮಿಪೇರೆಗು ಆರೋಗ್ಯ ಅನುದಾನ ತೀರುಪೋಯು ಸದಸ್ಯರೇ ಕುಟುಂಬದಕ್ಲೆಗು ಮರಣ ಅನುದಾನ ಮಲ್ಪುನ ಎಡ್ಡೆ ಕೆಲಸ ನಡತೊಂದುಂಡು ಆರೋಗ್ಯ ಅನುದಾನ 1 ಲಕ್ಷ ರೂಪಾಯಿ ಮುಟ ಕೂಟದ ಸದಸ್ಯರು ತೀರುಪೊಂಡ ಅಕ್ಲೆನ ಕುಟುಂಬದಕ್ಲೆಗು ಬೇನೆ ಕಮ್ಮಿ ಮಲ್ಪೆರೆ ಆಯ್ಚಿಂಡಲ ಸಾಂತ್ವನ ರೂಪೊಡು 2 ಲಕ್ಷ ರೂಪಾಯಿ ಕೊರೊಂದುಂಡು ಸದಸ್ಯರೇ ಬಂಗದ ಪೊರ್ತುಡು ಸಾಕಾಯ ಮಲ್ಪು ಜೊತೆಡು ಊರುಡಿಪ್ಪು ಜನಮಂದೆಲೆಗು ಬರವು ಸರವುದ ಶಾಲೆಲೆಗು ಆಶ್ರಮ ಆಸ್ಪತ್ರೆಲೆಗು ಪಣವುದ ಸಾಯನು ಬುಡಂದೆ ಮಲ್ತೊಂದುಂಡು 25 ವರ್ಷುಡು ಮಲ್ತಿ ಮಾತಾ ಕಜ್ಜೊಲೆನು ತಿರಿಪವರೆಗೂ ಪೊರ್ತು ಅನುಮರ್ತು ಕೊರ್ಜಿಡಲ ಅಜತ ತಜಿನ ಸಾಧನದ ಎಲ್ಲಿಯ ಬೊಲ್ಪು ಗುಜರಾತ್ ಭೂಕಂಪ ನಿಧಿಗೂ ಸುನಾಮಿ ಪೀಡಿತರಿಗೂ ಬೊಲ್ಲ ಅಂಚನೆ ಬರ ಪೀಡಿತರಿಗೂ ಪಣವದ ಬೆರಿಸಾಯ ಉಡುಪಿ ಆದರ್ಶ ಆಸ್ಪತ್ರೆಗೂ ಕಿಡ್ನಿ ಡಯಾಲಿಸಿಸ್ ಯಂತ್ರ ಕುಡ್ಲ ಶ್ರೀ SVS ಆಸ್ಪತ್ರೆ ಕಿಡ್ನಿ ತಪಾಸಣಾ ಕೇಂದ್ರ ಬೊಕ್ಕ 2 ಕಿಡ್ನಿ ಡಯಾಲಿಸಿಸ್ ಯಂತ್ರ ತುಡರು ಯೋಜನೆದಡಿಟು ಉಡುಪಿ ನಾಗರಿಕ ಸಮಿತಿಗೂ ಆಂಬ್ಯುಲೆನ್ಸ್ ದೇಣಿಗೆ ಬೆಳ್ತಂಗಡಿ ಶ್ರೀಕೃಷ್ಣ ಆಸ್ಪತ್ರೆಗೂ ಆಂಬ್ಯುಲೆನ್ಸ್ ದೇಣಿಗೆ ಭಾಗ್ಯದ ಬಲ್ಪು ಯೋಜನೆದಡಿಟು ದಕ್ಷಿಣ ಕನ್ನಡ ಗ್ರಾಮೀಣ ಅಭಿವೃದ್ಧಿ ಕೇಂದ್ರ ಬೆಳ್ತಂಗಡಿ ನೆತ್ತ ಮುಪ್ಪ ಏಡ್ಸ್ ಸೋಂಕಿತ ಜೋಕ್ಲೆಗು ಆರೋಗ್ಯ ಬಾಮಿಪು ಪೌಷ್ಟಿಕ ಉಣಸು ತಿನಸು ಅಂಗಿಕುಂಟುದ ಸಾಯ ಪ್ರೊಜೆಕ್ಟ್ ಎಜುಕೇಷನ್ ಯೋಜನೆದಡಿಟು ತುಳುನಾಡ ಮೂಲೆ ಮೂಲೆದ ಶಾಲೆಲೆಗು ಪೀಠೋಪಕರಣ ಕಟ್ಟುವಾಣ ಬೂಕು ಅಂಚನೆ ಅಂಗಿಕುಂಟುದ ವ್ಯವಸ್ಥೆ ವಿಜೇತ ಸ್ಪೆಷಲ್ ಸ್ಕೂಲ್ ಕಾರ್ಕಳ ಬುದ್ಧಿಮಾಂದ್ಯ ಜೋಕ್ಲೆಗು ಪಾತಿರಣ ತರಬೇತಿ ಬರವು ಅಂಚನೆ ಉದ್ಯೋಗ ತರಬೇತಿ ಕೊರ್ಪಿ ವಿಶೇಷ ಶಾಲೆಗು ಪಣವುದ ಸಾಕಾಯ ಭಾಗ್ಯದ ಬಲ್ಪು ಬೊಕ್ಕ ಪ್ರೊಜೆಕ್ಟ್ ಎಜುಕೇಷನ್ ಕಜ್ಜುಲು ಇನಿಕ್ಲ ದುಂಬರಿದಂಡು ಪಣ್ಪಿನನ್ನು ಕುಸಿತ ಸಂಗತಿ ಹ್ಯುಮ್ಯಾನಿಟಿ ಟ್ರಸ್ಟ್ ಜೊತೆ ಸೇರ್ದು ಬಡವರಿಗೂ ಬದುಕರಿಗೂ ಒಂಜಿ ನೀಲೆ ಇಲ್ಲದ ವ್ಯವಸ್ಥೆ ಆಶ್ರಯ ಯೋಜನೆದಡಿಟ್ಟು ಬಂಗಡಿಪ್ಪು ಜನಮಂದಿಲೆಗೂ ಇಲ್ಲದ ವ್ಯವಸ್ಥೆ ಕೊರೋನಾ ಕಾಲಡು ಕೆಲಸದಾಂತೆ ಪಣವು ಇಪ್ಪಂದೆ ದಾತಾರು ದಾಂತೆ ಪರಿಸ್ಥಿತಿಡು ಉಣಸು ತಿನಸು ಆರೋಗ್ಯ ಬಾಮಿಪು ವ್ಯವಸ್ಥೆ ಮರ್ದು ಇಂಚಿತ್ತಿ ಎಡ್ಡೆ ಕೆಲಸಲು ಈ ಪೊರ್ತುಡು ಊರುಗು ಪಿರಪೋಪಿನ ವಿಮಾನಯಾನದ ವ್ಯವಸ್ಥೆಲ ತುಳುಕೂಟ ಮಲ್ದುಂಡು ಪಂಡ್ದು ತಿರುಪವರೆಗೂ ಉಡಲು ಊರ್ಕರುಂಡು ಬಂಟ್ವಾಳ ತಾಲೂಕು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಕುಳಾಲು ಇಡೆಗು ಜರಜಿಂದಿಗೆ ಕುರ್ಚಿ ಮೇಜಿದಂಚಿನ ಪೀಠೋಪಕರಣ ಬೊಕ್ಕ ಕಕ್ಕುಸುದ ವ್ಯವಸ್ಥೆ 25 ವರ್ಷದ ನೆಂಪು ಗಾತ್ರ 10ನೇ ಬೊಕ್ಕ 12ನೇ ಕ್ಲಾಸಡು ಸುರೂತ ಪಂತೆಡು ಬತ್ತದು ಶಾಲೆಗು ಬೊಕ್ಕ ಪೆದ್ದಿ ಅಪ್ಪ ಎಮ್ಮ್ಯಾಗು ಪುಗಾರ್ತೆ ಕಣತಿನ ಬಡ 25 ಜೋಕ್ಲೆಗು ತಲಾ 10,000 ವಿದ್ಯಾರ್ಥಿ ವೇತನ ಕೊರ್ಪಿನ ನಿಗಂಟ ಆದಿತ್ತಡು ಆಂಡ ಒಂದು ಮೆಚ್ಚಾಣಿಕೆದ ಮಿತ್ತರ್ಮೆ ಪೋದು 33 ಜೋಕುಲು ವಿದ್ಯಾರ್ಥಿ ವೇತನ ಪಡೆದಿರು ಪಣದು ತಿರಿಪವರೆಗೂ ಪೆರ್ಮೆಯ ಒಂದುಂಡು.
ಪಟ್ಟಿ ಬುಲಿಯೊಂದುಂಡು ಪೊರ್ತು ಕರೆಯೊಂದುಂಡು ಒಂಜೇ ಪಾತೆರಡು ಪಣೋಡಾಂಡ ತುಳುಕೂಟ ಇನಿಮುಟ ಸರಿಸುಮಾರು 2 ಕೋಟಿಗ್ಲ ಮಿಕ್ಕಿನ ಪಣೌದ ಬೆರಿಸಾಯ ಮಲ್ತುಂಡು ಬಂಗೊಡಿಪ್ಪು ಜನಕ್ಲೆ ಮೋಣೇಡು ತೆಲಿಕೆದ ಪುರ್ಪ ಅರ್ಲಾದು ದೇಬೆರು ಮೆಚ್ಚುನ ಕೆಲಸ ಮಲ್ತದು ಪುಣ್ಯ ಕಟೊಂದುಂಡು ಪಣ್ದು ನಿಖಿಲೆ ತೆರಿಪಾರೆಗು ಸಬ್ದುಲೆಡು ಮುಡಪೆರೆಗು ಸಾಧ್ಯ ಆವೊಂದಿಚ್ಚಿ ಉಡಲ ಭಾವನೇನು ತೆರಿಯೋನ್ಲೆ ಒಂದು ತುಳುಕೂಟ ಕುವೇಟ್ ಸಂಗೋ ಬೊಲೆಯೊಂದಿತ್ತಿ ಲಕ್ಕನೆ ಎಡ್ಡೆಪ್ಪುದ ಕಜ್ಜೊಲು ಮೇಲು ಮೇಲುಗು ಒಂಜೇಡ್ದು ಒಂಜಿ ಮೇನತ್ತದ ಕೆಲಸಲು ನಡತಂಡು ಉದರು ಗದರು ಪೆರ್ಮೆ ಕಡ್ಮೆ ಮಲ್ಲಾದಿಕೆ ಮಾನಾದಿಕೆ ಬಿರ್ದು ಬಿರ್ದೊಲಿ ತುಳುಕೂಟಗು ತಿಕ್ಕಂಡು 2020 ಕರ್ನಾಟಕ ಸರ್ಕಾರದ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ತುಳುಕೂಟದ ಸಿರಿಮುಡಿಕು ಸಿಂಗಾರ ಆಂಡು ಈ ನಡುಟು ತುಳುಕೂಟದ ಗುರಿಕಾರ್ಲಾದು ಕೂಟಗು ಗಟ್ಟಿಮುಟ್ಟಿದ ಪಂಚಾಂಗನು ಕೊರಿನ ಅಧ್ಯಕ್ಷರಾಯಿನ ಶ್ರೀ ಸುಧಾಕರ್ ಶೆಟ್ಟಿ ಮೇರೆಗು ವಿಶ್ವಮಾನವ ಪ್ರಶಸ್ತಿ, ಇಲಿಯಾಸ್ ಸಾಂತೀಸ್ ಮೇರೆಗು ವಿಶ್ವಮಾನವ ತೌಳವಶ್ರೀ ಸೌರಭ ಬಕ್ಕ ಆರ್ಯಭಟ ಪ್ರಶಸ್ತಿ, ಶ್ರೀ ಸತೀಶಚಂದ್ರ ಶೆಟ್ರಿಗು ವಿಶ್ವಮಾನವ ಬಕ್ಕ ತೌಳವಶ್ರೀ ಪ್ರಶಸ್ತಿ, ಶ್ರೀ ಎ.ಕೆ. ರವೀಂದ್ರರೆಗೂ ಕಲಾ ಪೋಷಕರತ್ನ, ಶ್ರೀ ರಮೇಶ್ ಕಿದಿಯೂರ್ ಮೇರೆಗೂ ಆರ್ಯಭಟ ಇಂಟರ್ನ್ಯಾಷನಲ್ 2022 ತುಳುಕೂಟ ಬೆಂಗಳೂರು ನೆತ್ತ 5ನೇ ವರ್ಷದ ಚಾವಡಿಡು ಶ್ರೀ ವಿಲ್ಸನ್ ಡಿಸೋಜಾ ಮೇರೆಗೂ ಪುಗಾರ್ತೆದ ಮಾನಾದಿಕೆ ಒಲಿಂಡು ಮಕ್ಕಳು ತುಳುಕೂಟದ ಅಧ್ಯಕ್ಷರು ಪಂಪಿನವು ಈ ತುಂಜಿ ಪೆರ್ಮೆದ ಸಂಗತಿ. ತುಳುಕೂಟದ ಜೋಕುಲು ಬರವು ಸರೌಡು ಕಲೆಗೊಬ್ಬುಲಿಡು ಬಿರ್ಸೆರಾದು ತುಳುಕೂಟ ಅಂಚನೆ ತಂಕ್ಲೆನ ಕುಟುಂಬಗು ಪುಗಾರ್ತೆ ಕಣತಿರು ಕೆಲವೊಂಜಿ ಪುರ್ಪುಲೆನ್ ಪೆಜ್ಜುನಾಂಡ ಆಡ್ಲಿನ್ ಕ್ಯಾಸ್ಟಲಿನೋ, ಶ್ರೇಯಾ ಶೆಟ್ಟಿ, ಭವಿಷ್ಯ ಶೆಟ್ಟಿ, ರೋಮೆಲ್ ಡಿಸೋಜಾ, ಲೈನಲ್ ವ್ಯಾಲೆನ್ಸ್ ಫೆರ್ನಾಂಡಿಸ್, ಯಶ್ ಆಳ್ವಾ, ಪ್ರಾಪ್ತಿ ಶೆಟ್ಟಿ, ದಿಶಾ ಶೆಣೈ, ಮೌರ್ಯ ಸಾಲ್ಯಾನ್, ಮುಗ್ಧ ಭಂಡಾರಿ ಇಂಚ ಮಸ್ತು ಜೋಕುಲು ಪುಗಾರ್ತೆ ಕಣದಿರು. ಕಡಿಮೆ ಪೊರ್ತುಡು ತುಳುಕೂಟದ 25 ವರ್ಷವನ್ನು ತೆರಿಪಾವುನ ಪ್ರಯತ್ನ ಬೆಗರು ಸೀಂಟಿದು ಬೆಂತಿನಕಲು ಮಸ್ತು ಜನ 25 ವರ್ಷಡು 14 ಗುರ್ಕಾರ್ಲು 2 ಸಂಚಾಲಕಿರು ಪ್ರತಿ ವರ್ಷ ಗುರ್ಕಾರ್ಲು ಸೇರ್ದು 10 ಜನ ಬಿರ್ಸೆರೆ ಆಡಳಿತ ಮಂಡಳಿ 30 ನಲ್ಪಮುಟ ಪದುಕೆರು ತುಳುಕೂಟದ ದಂಡಡು ಕುಲ್ದು ತುಳುಕೂಟನು ಏರು ಎಪ್ಪರಿಕೆರು ಕಣವೆರೆಗೂ ಇರ್ಲು ಪಗೆಲು ಬೆಂತಿರು. ಕರಿನ 25 ವರ್ಷಡು ತುಳುಕೂಟದ ಸಾಂಸ್ಕೃತಿಕ ಸಾಮಾಜಿಕ ಇಂಚಿತ್ತಿ ಮಾತಾ ಕಜ್ಜೊಲಿಗು ಮಸ್ತ್ ದಾನಿಲು ದುಂಬು ಬತ್ತದು ಪಣವುದ ಬೆರಿಸಾಯ ಮಲ್ದೇರು ಈ ಪೊರ್ತುಡು ಮಾತಾ ದಾನಿಲೇನು ನೆನಪು ಮಲ್ತೊಂದುಲ್ಲ. ಏಗಿತದ ವಲಸರಿತ ಕುಸಿನಿ ಪಟ್ಟುನ ಪೊರ್ತುಡು ತಂಕ್ಲೆನ ಬದುಕು ಪಂಪಿ ಯಾತ್ರೆನು ಮುಗಿಪಾದು ದೇವರೇ ಪಾದೋ ಸೇರಿನ ನಮ್ಮ ಸಮಿತಿ ಸದಸ್ಯರನ್ನು ನೆನಪು ಮಲ್ಪುಡಾಯಿನ ಸಂಚಾಲಕರಾದಿತ್ತಿನ ಲ್ಯಾನ್ಸಿ ಪಿಂಟು ನಾಯಕ್, ಜಾನಿ ಸುರತ್ಕಲ್, ಪ್ರಭಾಕರ್ ಗಟ್ಟಿ, ಹೆಲೆನ್ ಪಿಂಟು ಬೊಕ್ಕ ಪಾಸ್ಕಲ್ ಪಿಂಟು. ಅಂದು ತುಳುಕೂಟ ಕುವೇಟ್ ಒಂಜಿ ಮಾದರಿ ಸಂಘ ಪರ ಇರೆ ಬೋರ್ದು ಹೊಸ ಇರೆ ಚಿಗುರಿನಿ ಪ್ರಕೃತಿ ನಿಯಮ ಕಾಲ ಕಾಲಗೂ ಹೊಸ ಇಸೆಯಲೆ ಕೊಡಿ ಉಡೆಯೋಡು ಆಂಡ ನಮ್ಮ ಪರತಿರಿ ಪರಪೋಕು ಪರಪು ಗಂಗೆಲೆಕ ತಡೆದಾಂತೆ ನಡಪೋಡು ಬಾನುಡು ಪೊರ್ತು ದೇವೇರು ಇರ್ಲು ದೇವರು ಇಪ್ಪನಟ ಈ ಸಂಘದ ಕಜ್ಜೊಲು ಹೊರ್ಲುಡೆ ಸಾಗಡು ಪಣ್ಪಿ ಮದಿಪುದೊಟ್ಟುಗು ಲೋಕ ಸಮಸ್ತ ಸುಖಿನೋ ಭವಂತು ಮಾತೆರೆಗು ದೇವರು ಎಡ್ಡೆ ಮಲ್ಪಡು ಪಣ್ಪಿ ಸಬಿ ಪಾತೆರದೊಟ್ಟುಗು 25 ವರ್ಷದ ಲೇಸು ಪಟ್ಟಿದ ವರದಿನು ಸಂದಾಪು ಕಜ್ಜೊಲಿಗು ಮುಗಿತಲ ಕೊರೊಂದುಲ್ಲೆ ಯಾನು ತಾರೇಂದ್ರ ಬಿ ಶೆಟ್ಟಿಗಾರ್.